ಬೂತಾಯಿ ಪುಳಿ ಮುಂಚಿ ಮಲ್ಪುಗ ಅಂಡ ಎಂಕಲ ಇಲ್ಲಡ್ ತಾರಾಯಿ ಪಾಡುಚಿಡ ಅಗಲೆಗ್ ಆಪುಜಿ ಅಂಚ ಯಾನೆ ಇಂಚ ನಿಲ್ಕುನು ಅಂಚಾದ್ ನಿಗಲೆಗ್ ಒಂತೆ ತೋಜುಜವೆ ಓ ಟೊಮೆಟೊ ಆಪ್ಷನಲ್ ನಿಗಲೆ ಬೋಡಾಂಡ ಪಾಡು ಪುಳಿ ಮುಂಚಿ ರೆಡಿ ಆಂಡ್. ಗುಡ್ ಈವ್ನಿಂಗ್ ಮಾತೆರೆಗ್ಲ. ಇನಿ ಯಾನ್ ಬೂತಾಯಿ ಪುಳಿ ಮುಂಚಿ ಮಲ್ಪುಗ ಅಂದುಲ್ಲ ಅವೆನಿಗಳೊಟ್ಟು ಶೇರ್ ಮಲ್ಪುಗ ಪಂದ್ ಐಕ್ ದಾದ ಪೂರ ಬೋಡು ಅವೆ ಅಂತೆ ಪೊತ್ತುಗೆ ತೊನ್ವೆ ವರ ಪೊತ್ತುಗೆ ತೊಂದು ಬೊಕ್ಕ ತೋಜಾವೆ ಇತ್ತೆ ಜೋಳದಾಯ ಬೈದೆ ಐನ್ ಒಂಚೂರು ನಿಲ್ಕುದು ಬತ್ತನಮ್ಮ ಬೊಕ್ಕ ಐಕ್ ಪೂರ ದಾದ ಪೂರ ಸಾಮಾನು ಬೋಡು ಅವೆ ಅನ್ ತೋಜಾವೆ ಬೊಕ್ಕ ನೆಕ್ಸ್ಟ್ ನಮ್ಮ ಕೈಪು ಮಲ್ಪುಗ ಅವೆ ಬೂತಾಯಿ ಪುಳಿ ಮುಂಚಿ ಮಲ್ಪುಗ. ಬೂತಾಯಿ ಪುಳಿ ಮುಂಚಿ ಮಲ್ಪರೆಗ್ ಮುಂಚಿಗೆ ತೊಂದ ಇಂಕುಲು ನಿಗಳಿಗೆ ಏತ್ ಖಾರಗ್ ಬೋಡಾತ್ ಮುಂಚಿಗೆ ತೊಲ್ಲೆ ಬೊಕ ಒಂತೆ ಕೊತ್ತಂಬರಿ ಬೊಕ ಒಂಚೂರು ಎಡೆಮುಂಚಿ ಬೊಕ ಒಂಚೂರು ಮೆತ್ತೆ ಬೊಕ ಒಂಚೂರು ಓಮ ಐಡ್ ಬೊಕ್ಕ ನೀರುಳ್ಳಿ ಐಡ್ ಬೊಕ್ಕ ಬೆಳ್ಳುಳ್ಳಿಗೆ ತಂದೆ ಬೊಕ ಒಂಜಿ ಸೈಡ್ ಟೊಮೆಟೊ ನಿಗಳಿಗೆ ಬೋಡಾಂಡ ಯೂಸ್ ಮಲ್ಪೊಲಿ ಇಜ್ಜಿಂಡ ಸ್ಕಿಪ್ ಮಲ್ಪೊಲಿ ಬೊಕೊಂಜಿ ಸೈಡ್ ಪುಳಿತ ನೀರಿಗೆ ಪುಳಿಗೆ ತೊಂದೆ ಯಾನ್ ಪಂಡ ಪುಳಿಗೆ ತೊಂದೆ ಅಂಚಿ ಈತ್ ಈತ್ ಪುಳಿಗೆ ತೊಂದೆ ನಿಜವಾದಾಂಡ ಈತೆ ಉಂದೆನ್ ನಮ ಉಂದೆನ್ ಪೊತ್ತುದಿಗೆ ತೊಂದೆ ಯಾನ್ ನನ ಉಂದೆನ್ ನಮ ಗ್ರೈಂಡ್ ಮಲ್ಪುಗ. ಪುಳಿ ಮುಂಚಿಗ್ ಯಾಪಲ ತಾರಾಯಿ ಪಾಡುಜೆರ್ ಆಂಡ ಎಂಕಲ ಇಲ್ಲಡ್ ತಾರಾಯಿ ಪಾಡುಜಿಡ ಅಗಲೆಗ್ ಆಪುಜಿ ಅಂಚ ಚೂರು ತಾರಾಯಿಗೆ ತೊಂದೆ ಐಕ್ ಒಂಚೂರು ಮಂಜೊಲ್ ಪಾಡ್ದೆ ನಿಗುಲು ತಾರಾಯಿ ಪಾಡುವಾಡ ಪಾಡ್ಲೆ ನಿಜವಾದ ಪುಳಿ ಮುಂಚಿಗ್ ತಾರಾಯಿ ಪಾಡ್ರೆ ಇಜ್ಜಿ ಯಾನ್ ಚೂರು ಪಾಡೊಂದುಲ್ಲೆ ಎಂಕಲ್ ಇಲ್ಲಡ್ ತಾರಾಯಿ ಪಾಡ್ಜಿಡ ಜಪ್ಪುಜಿ ಅಂಚಾದ್ ಸೊ ಇಜ್ಜಿಂಡ ನಿಗುಲು ಖಾಲಿ ಇತ್ತೆನೆ ಗ್ರೈಂಡ್ ಮಲ್ತ್ಗೆ ತೊಲೆ ಟೊಮೆಟೊನ ಗ್ರೈಂಡ್ ಮಲ್ಪರೆ ಇಜ್ಜಿ ಉಂದು ಸಾಮಾನ್ಯವಾಗಿ ಪೊತ್ತುಗೆ ತೊಂದಿನ ಐತ ಬೊಕ ಉಂದೆನ್ ಪಾಡ್ದ್ ಗ್ರೈಂಡ್ ಮಲ್ತ್ಗೆ ತೊನ್ನು. ಇಂಕುಲು ಜೋಳದಾಯಡ ಜೋಳಗೆ ತೊಂಡ ಇಂಕುಲು ಸೊ ಅಂಚ ಇತ್ತೆ ಐಕ್ 40 ರೂಪಾಯಿಗೆ ಇಂಕುಲು ಒಂಜಿಗೆ ತೊಂದ ಇಂಕುಲು ಇತ್ತೆ ಪಾಲ್ ಕಟ್ಟುಂಡು ಒಂಜೇನು ಏನು ಕಟ್ಟು ಮಲ್ಪರೆಗ್ಲ ಬರ್ಪುನ ಅಂಚೆಲ ಕಟ್ಟಾಂಡ್ ಬೊಕ ದಾದ ಪಂಡ ಇತ್ತೆ ಪುಳಿ ಮುಂಚಿ ಮಲ್ತೊಂದುಲ್ಲೆ ಬೊಕ ಒಂಜಿ ಸೈಡ್ ಪಾನಿಪುರಿ ಅವನುಂಡು ಅವು ಬೇತೆ ಬ್ಲಾಗ್ ಬರುವವೆ ಪಾನಿಪುರಿ ಉಂದೆನ್ ಬೇತೆನೆ ಮಲ್ಪುವೆ ಉಂದೆನ್ ನಮ್ಮ ಕಟ್ಟು ಮಲ್ತ್ಗೆ ತೊಂಗ. ಇತ್ತೆ ಬಣಲೆ ನಿಗಲೆ ಬೋಡನ ಮಣ್ಣದ ಬಿಸಲೆಗೆ ತೊಲ್ಲೆ ಯಾನ್ ಬಣಲೆಗೆ ತೊಂದೆ ಐಕ್ ಒಂಚೂರು ಎಣ್ಣೆ ಪಾಡುವೆ ಉಂದು ಎಣ್ಣೆ ಬೆಚ್ಚ ಆವಡ್ ಎಣ್ಣೆ ಬೆಚ್ಚ ಆನಗ ಕಾಯಿ ಮುಂಚಿ ಶುಂಠಿ ನೀರುಳ್ಳಿ ಪಾಡೋಡು ಒಗ್ಗರ್ಣೆಗ್ ಅವಂತೆ ಫ್ರೈ ಆವಡ್ ಒಂತೆ ಫ್ರೈ ಆವಡ್ ಉಂದು ದಾದ ಗೊತ್ತುಂಡು ಕಡಬ ಮಸ್ತ್ ಮಿತ್ತುಂಡತೆ ಅಂಚಾದ ಯಾನ್ ಈನ ಪೂರ ಪಾಡುವೆ ನಿಗಲೆ ತೋಜ ಯಾನೆ ಇಂಚ ನಿಲ್ಕುನು ಅಂಚಾದ್ ನಿಗಲೆಗ್ ಒಂತೆ ತೋಜುಜವೆ ಈತ್ ತಿರ್ತ್ ತೋಜವರೆಗೆ ಆಪುಂಡು ಈತ್ ಎತ್ತರ ಉಂಡತೆ ಬೊಕ ಕತ್ತಲೆ ಉಂಡತೆ ಯಾನ್ ಬಾಯಿಡ್ ಪನ್ಪೆ ನಿಗಲೆಗ್. ಇತ್ತೆ ನೆಕ್ಸ್ಟ್ ಟೊಮೆಟೊ ಬಾರ್ನು ಟೊಮೆಟೊ ಆಪ್ಷನಲ್ ನಿಗಲೆ ಬೋಡಾಂಡ ಪಾಡೊಲಿ ಪುಳಿ ಮಿನಿ ಜಾಸ್ತಿ ಬೋಡಿತ್ತುಂಡ ಯಾನ್ ಪಾಡೊಂದುಲ್ಲೆ ಇಜ್ಜಿಂಡ ನಿಗಲೆ ಸ್ಕಿಪ್ ಮಲ್ಪೊಲಿ. ಇತ್ತೆ ಅವು ಟೊಮೆಟೊ ಫ್ರೈ ಆನಗ ನಮ್ಮ ರೆಡಿ ಮಲ್ದಿತ್ತಿನ ಅರೆಪುಂಡತೆ ಅವೆನ್ ಪಾಡುಗ ನಮನೆಕ್. ಬೊಕ ಏತ್ ದಪ್ಪ ಬೋಡು ಏತ್ ತೆಲು ಬೋಡು ಪಂದ್ ನೀರು ಕೂಟುದು ಬೊಕ ಬಂಗುಡ್ ಬೂತಾಯಿ ಮೀನ್ ಪಾಡ್ಗ. ಇತ್ತೆ ನಿಗುಲು ಏತ್ ನೀರು ಬೋಡು ಆತ್ ನೀರು ಪಾಡ್ದು ಹದ ಮಲ್ಪುಲೇವೆ ಬೊಕ ಉಪ್ಪು ಪಾಡ್ಲೆ ನೆನಪುಡು ರುಚಿಗೆ ತಕ್ಕಷ್ಟು ಉಪ್ಪು ಪಾಡೊಂದುಲ್ಲೆ ಯಾನ್. ಇತ್ತೆ ಕೊದಿಯೊಂದುಂಡು ನಮಕ್ ನಮಕ್ ಉಪ್ಪು ಪಾಡ್ದು ಏತ್ ಹದ ಬೋಡು ಆತ್ ಹದ ಮಲ್ತುದು ಕೊದಿನಗ ನಮ್ಮ ಬೂತಾಯಿ ಮೀನ್ ಪಾಡ್ಗ ಅಲ್ಲಿ ಮೂಲು ಬೂತಾಯಿ ಮೀನು ಉಂಡು ಅವು ಪಾಡ್ಗ ಬೂತಾಯಿ ಮೀನು ಪಾಡ್ಗ ಅಲ್ಲಿ ಅಲ್ಲಿ ಹೆಜ್ ಮಾಡಿರ್ತಿಗದಿನ ಮಿತ್ತು ಬುಡ್ದಿತ್ತಿನತೆ ಮೀನು ಅಲ್ತ ಮೀನು ಇತ್ತೆ ಪಾಡ್ಗ. ಪಂಡ ಎಂಕಲ್ನ ಕಿಚನ್ ಕತ್ತಲೆ ಅತಿ ಅಂಚಾದ್ ನಿಗಲೆಗ್ ಬಾತ್ ಕ್ಲಿಯರ್ ತೋಜಂದವೆ ಅಡ್ಜಸ್ಟ್ ಮಲ್ತ್ ತೂಲೆ ಎನ್ನ ವಿಡಿಯೋ. ಯಾವುದು ಮೀನು ಪಾಡ್ಯ ಒಂಜಿ ಕೊದಿ ಬರಡು ಕೊದಿ ಬತ್ತಂಡ ಅಡಿಗೆ ನಮ್ಮ ಬಂಗು ಬೂತಾಯಿ ಪುಳಿ ಮುಂಚಿ ರೆಡಿ ಆಪುಂಡು. ಇತ್ತ ಒಂಜಿ ಕೊದಿ ಬರಡು. ತುಳೆ ಮೀನು ಕೊದಿಂಡು, ಇಡೆಗ್ ಪುಳಿ ಮುಂಚಿ ರೆಡಿ ಆಂಡ್. ತೋಲಿ ನಿಗುಲು, ಟೇಸ್ಟಿ ಟೇಸ್ಟಿ ಪುಳಿ ಮುಂಚಿ ಉರ್ಪೆಲರಿಕ್ ಬಾರಿ ಲಾಯ್ಕ್ ಆಪುಂಡು.